ಹಾಯ್ ಫ್ರೆಂಡ್ಸ್ ಎಂಚ ಮಾತ ಯಾಪಲ ಯಾನ್ ಕನ್ನಡಡ್ ರೆಸಿಪಿ ಪಾಡುನಿ ಆಂಡ ಇನಿ ಯಾನ್ ಒಂಜಿ ತುಳುಟು ರೆಸಿಪಿ ಪಾಡ್ಗ ಅಂದುಲ್ಲೆ ಅಂಚಾದ್ ನಿಕ್ಲು ಮಸ್ತ್ ಸಪೋರ್ಟ್ ಮನ್ಪೊಡು ಎಂಕ್ ಯಾನ್ ನೀ ಬೂತಾಯಿ ಪುಳಿಮುಂಚಿ ಮಂತ್ ತೋಚ್ಪಾವೆ 1 kg ಬೂತಾಯಿ ದೆತೊಂಡೆ ಯಾನ್ ಇಂದೆನ್ನನ ಕಟ್ ಮಂತುದು ವಾಶ್ ಮಂತುದು ಕ್ಲೀನ್ ಮಂತುದು ರೆಡಿ ಮಂತುದು ದೀಪೆ ಪುಳಿಮುಂಚಿ ಪಂಡ ಮಾತೆರೆಗ್ಲ ಇಷ್ಟ ಆತೆ. ಓಕೆ ಇತ್ತೆ ನಮ್ಮ ಸೋರು ಮನ್ಪುಗ ಒಂದೇಕ್ ದಾದಪುರ ಮಸಾಲೆ ಬೋಡುಂದು ತುಕ ತುಲೆ ಉದ್ದ ಮುಂಚಿದ ತೊಂಡೆ 25 ಇಂದು ಆತ ಖಾರ ಇಜ್ಜಿ ಇಂದೇಟ್ ಮಸಾಲೆ ಜಾಸ್ತಿ ಹಾಕೊಂಡು ಅಂಚಾದ್ 25 ತೊಂಡೆ ಇತ್ತು ಬೋಡು ಅವೇ ಒಕ್ಕ 4 ಗಿಡ್ಡ ಮುಂಚಿ ಓಕೆ ಅವು ಒಂಚೂರು ಖಾರಾಗ್ ದಯಪಂಡ ಒಂದು ಬ್ಯಾಡಿಗೆ ಮುಂಚಿ ಆತ ಖಾರ ಇಜ್ಜಿ ಅದಕ್ಕೋಸ್ಕರ ಅವು ಗಿಡ್ಡ ಮುಂಚಿ ಪಾಡುನೆ 4 ಖಾರಕ್ಕೋಸ್ಕರ ಅವೇ ಬೊಕ್ಕ ಅರ್ಧ ಈರುಳ್ಳಿ ಅರ್ಧ ಯಾವು ಮೀಡಿಯಮ್ ಸೈಜ್ದ ಅಂಚನೆ 3 ಟೀ ಸ್ಪೂನ್ ದಾತು ಕೊತ್ತಂಬರಿ 1 ಟೀ ಸ್ಪೂನ್ ದಾತು ಜೀರಿಗೆ ಬೊಕ್ಕ ಅರ್ಧ ಚಮಚದಾತು ಪೆಪ್ಪರ್ ದತ್ತೊಂಡೆ ಖಾರ ಜಾಸ್ತಿ ಬೋಡಿತ್ತಂಡ 1 ಚಮಚ ಪೆಪ್ಪರ್ ಪಾಡೊಲಿ ಬೊಕ್ಕ ನಾಳೆ ಎಸಲು ಬೆಳ್ಳುಳ್ಳಿ ಬೊಕ್ಕಲ ಮಸಾಲೆಗೆ ಪಾಡೆರುಂಡು ಅಂಚಾದಿತ್ತೆ 4 ಮಾತ್ರ ದೆತ್ತೊಂದಿ ಇತ್ತೆ ಈ ಮಸಾಲೆಯನ್ನು ಪೂರ ಗ್ರೈಂಡ್ ಮನ್ಪೆರ ಉಂಡು ಯಾನ್ ಇಂದೇನು ರೋಸ್ಟ್ ಮನ್ಪುಜಿ ಓಕೆ ಬೊಕ್ಕ ಒಂಚೂರು ಇಂದೇಕ್ ಮೆತ್ತೆ 1/4 ಚಮಚದಾತು ಮೆತ್ತೆ ಪಾಡೊನ್ಗ ಕೆಲವರಿಗೆ ಮೆತ್ತೆ ಇಷ್ಟ ಆಪುಜಿ ಅವು ಕೈಪೆ ಆಪುಂಡು ಚೂರು ಪಾಡೊನ್ಲೆ ಬೊಕ್ಕ 1/4 ಚಮಚದಾತು ಓಮ ಬೊಕ್ಕ 1/4 ಚಮಚದಾತು ಸಾಸಿಮಿ ಓಕೆ ಇಂದೇನು ಪೂರ ಗ್ರೈಂಡ್ ಮನ್ಪೆರ ಉಂಡು ಬೊಕ್ಕ ಒಂಜಿ ನಿಂಬೆ ಗಾತ್ರದಾತು ಪುಳಿ ಒಂಚೂರು ಜಾಸ್ತಿ ತುಲೆ ಈತ್ ಪುಲಿ ಬೋಡು ಓಕೆ ನಾನು ಇಂದೇನು ಗ್ರೈಂಡ್ ಮನ್ಪುಗ ಸ್ಮೂತ್ ಆದ ಗ್ರೈಂಡ್ ಮನ್ಪುಗ ರೋಸ್ಟ್ ದಾಲ ಮನ್ಪುನ ಬೋಲ್ಚಿ ಬೊಕ್ಕ ಮಸಾಲೆನ ರೋಸ್ಟ್ ಮನ್ಪುಗ ಇತ್ತೆ ರೋಸ್ಟ್ ಮನ್ಪುನ ಬೋಲ್ಚಿ ಓಕೆ ಚೂರು ಅರಶಿನ್ಲ ಪಾಡೊನ್ವೆ ಒಂಜಿ 1/4 ಚಮಚದಾತ್ ಮುಂದೇನಿತ್ತೆ ಯಾನ ಗ್ರೈಂಡ್ ಮಂತದ ಕನಪೆ ಚೂರು ನೀರು ಪಾಡೊಂದೆ ಜಾಸ್ತಿ ತೆಲ್ಪು ಮನ್ಪೊರ್ಚಿ ಮಸಾಲೆ ಒಂಚೂರು ರೋಸ್ಟ್ ಮನ್ಪೆರೋಂಡು ಅದಕ್ಕೋಸ್ಕರ ಚೂರು ದಪ್ಪನೆ ದಿಲೆ ಮಸಾಲೆನ ಬೊಕ್ಕ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫಸ್ಟ್ ಟೈಮ್ ತುಪ್ಪುನಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಯಾನ ಫಸ್ಟ್ ಇಂದು ತುಳುತ ರೆಸಿಪಿ ಪಾಡುನಿ ಅಂಚಾದು ನಿಕ್ಲು ಸಪೋರ್ಟ್ ಮನ್ಪುಲೆ ಯಾನ್ನ ತುಳುಟೆ ರೆಸಿಪಿ ಮನ್ಪೊಡುಂದು ಉಲ್ಲೆ ಓಕೆ ತುಲೆ ಇತ್ತೆ ಮಸಾಲೆ ಪೂರ ರೆಡಿ ಆತಂಡು ನನ್ನ ಪುಳಿ ಮುಂಚಿ ಮನ್ಪುಗ ಓಕೆ ಇತ್ತೆ ಯಾನ ಬಿಸಲೆ ದೀತೆ ಬೆಚ್ಚಾಯರ ಇಂದೇಕ್ ಚೂರು ತಾರಾಯ್ದ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಜಾಸ್ತಿ ಬೊಡ್ಚಿ ಓಕೆ ಇತ್ತೆ ಯಾನ್ ಇಂದೇಕ್ 5 ಬೆಳ್ಳುಳ್ಳಿನ ಕಟ್ ಮಂತದ ಪಾಡೊಂದುಲ್ಲೆ ಓಕೆ ಅಂಚನೆ ಅರ್ಧ ಈರುಳ್ಳಿ ಚೂರು ಇಂದೇಕ್ ಕರಿಬೇವು ಸೊಪ್ಪು ಒಂಜಿ ಗೆರೆದಾತ್ ಅಂಚನೆ 1 ಇಂಚದಾತು ಶುಂಠಿ ಇಂದೇನು ಒಂಚೂರು ರೋಸ್ಟ್ ಮನ್ಪುಗ 4 ಗ್ರೀನ್ ಚಿಲ್ಲಿ ಪಾಡೊಂದುಲ್ಲೆ ಓಕೆ ಚೂರು ಲೈಟ್ ಅದು ರೋಸ್ಟ್ ಮನ್ಪುಗ ಜಾಸ್ತಿ ರೋಸ್ಟ್ ಆಪುನದಲ್ಲ ಬೋರ್ಚಿ ಓಕೆ ಇತ್ತೆ ಕಡೆದಿತ್ತಿನ ಮಸಾಲೆನ ಪಾಡ್ಗ ಮಸಾಲೆನ ನನ್ನ ಎಡ್ಡೆ ರೋಸ್ಟ್ ಮನ್ಪೋಡು ತುಲೆ ಮಸಾಲೆ ದಪ್ಪನೆ ಉಂಡು ತೀರ ತೆಲ್ಪು ಮನ್ಪೆರ ಪೋರ್ಚಿ ಉಂದೇನಿತ್ತೆ ಎಡ್ಡೆ ರೋಸ್ಟ್ ಮನ್ಪುಗ ದಯಪಂಡ ಎಕ್ಕಡೆ ಅಂಕ್ಲು ಅವು ಮುಂಚಿ ಪೂರ ರೋಸ್ಟ್ ಮಂತಿಜ ಅಂಚ ಅದು ಇತ್ತೆ ಯಾನ್ ಮಸಾಲೆನ ರೋಸ್ಟ್ ಮನ್ಪುನಿ ಈಸಿ ಆಪುಂಡು ಬೇಲೆ ಮನ್ಪೆರ ಇಂಚ ಬೊಕ್ಕ ರೋಸ್ಟ್ ಮಂತುಂಡ ಇಜ್ಜಾಂಡ ಅವು ದುಂಬು ರೋಸ್ಟ್ ಮನ್ಪುನಿ ಅವು ಗ್ರೈಂಡ್ ಮನ್ಪುನಿ ಅವು ಬಂಗ ಆಪುಂಡು ಉಂದು ಎಂಕ್ ಈಸಿ ಆಪುಂಡು ಅಂಚ ಅದು ಯಾನ್ ಇಂಚ ರೋಸ್ಟ್ ಮನ್ಪುನಿ ಮಸಾಲೆನ ಓಕೆ ಎಡ್ಡೆ ರೋಸ್ಟ್ ಆವಡು ಅಂಚನೆ ಇಂದಕ್ಕೆ ಯಾನ್ ಒಂಜಿ ಟೊಮೆಟೊ ಪಾಡುವೆ ಕೆಲವರು ಟೊಮೆಟೊ ಪಾಡುಜೇರು ಇಷ್ಟ ಇಜ್ಜಾಂಡ ಮಲ್ಲ ಇಜ್ಜಿ ಆಪ್ಷನಲ್ ಅವು ಬೋಡಿತ್ತಂಡ ಪಾಡ್ಲೆ ಯಾನ್ ಪಾಡುವೆ ಎಂಕ್ ಇಷ್ಟ ಆಪುಂಡು ಟೊಮೆಟೊ ಕೆಲವರು ಪಾಡುಜೇರು ಪಂಡ ಎಂಕ್ಲು ಪುಲಿ ಜಾಸ್ತಿ ಪಾಡುವತ್ತ ಸೊ ಅವು ಮಸಾಲೆ ತೂದು ನಿಕ್ಲು ಪಾಡ್ಲೆ ಟೊಮೆಟೊ ಓಕೆ ಎಡ್ಡೆ ರೋಸ್ಟ್ ಆವೊಂದುಂಡು ಇತ್ತೆ ನಾನು ಒಂದೇಕ್ ನೀರು ಪಾಡ್ದು ಇಂದು ಕನ್ಸಿಸ್ಟೆನ್ಸಿನ ಕರೆಕ್ಟ್ ಆದ ಅಡ್ಜಸ್ಟ್ ಮನ್ಪುಲೆ ತೀರ ತೆಲ್ಪು ಮನ್ಪೆರ ಪೋರ್ಚಿ ಒಂಚೂರು ಹದಾಟ್ ನಿಕ್ಲಿಂದೇನು ನೀರು ಪಾಡ್ದು ಸರಿ ಮನ್ಪುಲೆ ಗ್ರೇವಿ ತೀರ ತಿಕ್ಕಲತ್ತು ತೀರ ತೆಲ್ಪುಲತ್ತು ತುಲೆ ಇಂಚ ಈ ತಂಡ ಯಾವು ಇತ್ತೆ ಒಂಚೂರು ರುಚಿಗೆ ಏತು ಬೋಡು ಆತ ಕಲ್ಲುಪ್ಪುನ ಪಾಡುಂಗ ಓಕೆ ಎಡ್ಡೆಯಿಂದ ಕುಕ್ ಆವುಡು ಆಯ್ತ ಬೊಕ್ಕ ಎಂಕ್ಲು ಮೀನು ಪಾಡ್ಗ ತುಲೆ ಇತ್ತೆ ಕುಕ್ ಆವೊಂದುಂಡು ಇತ್ತೆ ಮೀನಿನ ಪಾಡ್ಗ ಬುತಾಯಿನ ಪಾಡ್ಗ ಒಂಜೊಂಜೆ ಪಾಡ್ಲೆ ಪೂರ ಹೊರಕ್ಕೆ ಪಾಡೊರ್ಚಿ ಹೊರನ್ನೇ ಪಾಡೊರ್ಚಿ ಓಕೆ ಬಾರಿ ಒಂಜಿ ಶೋಕದ ಕಜಿಪುಂದು ಬಾರಿ ಎಡ್ಡೆ ಆಪುಂಡು
ಒಂದು ದಾದ ಪಂಡ ಮಂತಿ ಕೂಡ್ಲೆ ಸರ್ವ್ ಮನ್ಪರೆ ಬರಲಿ ಬೊಕ್ಕ ಒಂಜಿ ಗಂಟೆ ಆಯ್ ಬೊಕ್ಕ ದೀತ್ ಬೊಕ್ಕ ಸರ್ವ್ ಮಂತುಂಡ ಬಾರಿ ಲಾಯ್ಕ್ ಆಪುಂಡು. ಓಕೆ, ಮೀನು ಪೂರ ಪಾಡ್ದು ಚೂರು ಮಿಕ್ಸ್ ಮನ್ಪೊನ್ಗ ಸ್ಪೂನ್ ಪಾಡುನ ಬೋರ್ಚಿ ಕೈಟ್ಟೆ ಮಿಕ್ಸ್ ಮನ್ಪುಲೆ ಸ್ಪೂನ್ ಪಾಡ್ನ ಮೀನು ಪೂರ ಪೊಡಿ ಆಪುಂಡು ತುಲೆ ಇಂಚನೆ ಮಿಕ್ಸ್ ಮನ್ಪುಲೆ ಎಡ್ಡೆ ಆಪುಂಡು. ಬಿಸಲೆಡು ಮಂತುಂಡ ಟೇಸ್ಟ್ ಎಡ್ಡೆ ಜಾಸ್ತಿಗೆ. ಸೊ ಅಂಚಾದು ಯಾನು ಜಾಸ್ತಿ ಮೀನು ಕಜಿಪ್ಪುರ ಇಂದೆಟೆ ಮನ್ಪುನಿ. ಓಕೆ, ನನ ಅಂದು ಎಡ್ಡೆ ಕುಕ್ಕ ಅವಡು ಮೀನು ಐತ ಬೊಕ್ಕ ಉಂದೇಕ ಬೋಡಿತ್ತುಂಡ ಮಿತ್ತದ್ದು ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ಗಾರ್ನಿಷ್ ಮನ್ಪೊಲಿ ನ್ಯಾನ್ ಪಾಡುಜ್ಜಿ ನಿಕ್ಲೆ ಬೋಡಿತ್ತುಂಡ ಕೊತ್ತಂಬರಿ ಸೊಪ್ಪು ಪಾಡುಲಿ ಮಿತ್ತದ್ದು. ಓಕೆ, ಭಾರಿ ಎಡ್ಡೆ ಆಪುಂಡು ಕಜಿಪು ನಿಕ್ಲು ಅದ ಟ್ರೈ ಮಂತದ್ದು ನಿಕ್ಲೆನ ಅಭಿಪ್ರಾಯ ಎಂಕ್ ಪನ್ಲೆ. ಓಕೆನಾ, ಕೆಲವರಿಂದೇನ ಡಿಫ್ರೆಂಟ್ ಸ್ಟೈಲ್ಡ್ ಮನ್ಪುವೆರು. ಸೊ ನಿಕ್ಲೆನ ರೆಸಿಪಿ ಡಿಫ್ರೆಂಟ್ ಇತ್ತುಂಡ ಎನ್ನಡ ಪನೋಲಿ ನಿಕ್ಲು ಕಮೆಂಟ್ಸ್ ಮಂತದು ನಿಕ್ಲೆ ಎಂಚ ಬೂತಾಯಿ ಪುಲಿ ಮುಂಚಿ ಮನ್ಪುವರಂದು ಎಂಕ್ ಕಮೆಂಟ್ಸ್ ಮಂತದು ನಿಕ್ಲು ಪನೋಲಿ. ಓಕೆನಾ, ಸೊ ಇತ್ತೆ ತೂಲೆ ಮೀನು ಕಜಿಪು ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆತಂಡು ನನ್ನ ಚೂರು ಪೊರ್ತಾಯಿ ಬೊಕ್ಕ ಉಂದೇನು ರೈಸ್ ಬಾಯ್ಲ್ಡ್ ರೈಸ್ ಜೊತೆ ಸರ್ವ್ ಮನ್ಪೊಡು ಭಾರಿ ಶೋಕ ಆಪುಂಡು. ಓಕೆ, ಬೂತಾಯಿ ಪುಳಿ ಮುಂಚಿ ರೆಡಿ ಟು ಸರ್ವ್ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಮ್ಯಾಂಗ್ಳೂರ್ ರೆಸಿಪೀಸ್ ಫೇಸ್ಬುಕ್ ಚಾನಲ್ ಉಂಡು, ಫೇಸ್ಬುಕ್ ಪೇಜ್ ಉಂಡು, ಐಟಲ ಎಂಕ್ಲೆನ ಫಾಲೋ ಮನ್ಪುಲೆ.